ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ದಾದ ಪಂಡ ಮಟನ್ದ ಗಸಿ ಮಂತೊಂದುಲ್ಲ ಅವೇ ನೆಂಚ ಮನ್ಪುನೊಂದು ಎನ್ನ ಇನ್ನಿತ ವಿಡಿಯೋ ನಿಕ್ಲೊಟ್ಟಿಗೆ ನಾನು ಶೇರ್ ಮಂತೊಂದುಲ್ಲ. ಅವಕ್ಕೆ ಸಾಮಾನು ಪೂರ ರೆಡಿ ದೀತ ಇತ್ತವೇನು ಸುರುಕು ಪೊತ್ಪೊಡು ಮುಲು ಸ್ಪೆಷಲ್ ದಾದ ಪಂಡ ಎಂಕುಲು ಮಟನ್ದ ಗಸಿ ನೀನು ದಿಕ್ಕೆಳ್ಳು ರೆಡಿ ಮಂತೊಂದುಲ್ಲ. ನಾನು ಮುಲು ಬನಾರೆಗೆ ಒಂತ ಎಣ್ಣೆ ಪಾರ್ದೆ ಐಕ್ ಒಂಜಿ ಇರುವ ಉದ್ದದ ಮುಂಚಿ ಬ್ಯಾಡಗಿ ಮುಂಚಿ ಇರುವ ಪಾಡ್ದೆ ಬೊಕ ಗುಂಟೂರು ಮುಂಚಿ ಒಂಜಿ 10-15 ಖಾರ ತುದ್ದೆತ ನೋಡು. ನೆನ್ ಮುಲು ಸುರುಕು ಎಣ್ಣೆಡೆಡ್ಡೆ ಫ್ರೈ ಮನ್ಪೊಡು. ಇದು ಎಣ್ಣೆಡೆಡ್ಡೆ ಫ್ರೈ ಆಂಡ ರುಚಿ ಸೂಪರ್ ಬರ್ಕೊಂಡು ರುಚಿ ಎಡ್ಡೆ ಬರ್ಕೊಂಡು ಮುಂಚಿ ಒಂತೆ ಮಲ್ಲ ಮಲ್ಲ ಹಾಕೊಂಡು ತುಲೆ ಆತು ಫ್ರೈ ಆವೋಡು. ದಿಕ್ಕೆಳ್ಳು ಸುರುಕು ಮಟನ್ದ ಗಸಿನ ರೆಡಿ ಮಂತೊಂದುಲ್ಲ. ಎಂಚ ಆಪುನ್ ಪಂದ್ ತೂಲೆ ವಿಡಿಯೋ ಲಾಸ್ಟ್ ಮುಟ್ಟದ ತೂಲೆ ಸ್ಕಿಪ್ ಮನ್ಪೊಚ್ಚಿ. ಮುಂಚಿ ಪೊತ್ತುದಾಂಡ್ ಇತ್ತೇನು ಒಂಜಿ 4 ಸ್ಪೂನ್ ಆಪುನಂತ ಕೊತ್ತಂಬರಿ, 2 ಸ್ಪೂನ್ ಜೀರಿಗೆ, ಅರ್ಧ ಸ್ಪೂನ್ ಎಡ್ಡೆ ಮುಂಚಿ, ಅರ್ಧ ಸ್ಪೂನು ಸೋಂಪು ಬೊಕ 1/4 ಸ್ಪೂನ್ ಮೆಂತೆ ಈತು ಪಾಡ್ದು ನೀನು ಫ್ರೈ ಮನ್ಪುವೆ. ಎಡ್ಡೆ ಫ್ರೈ ಆವೋಡು. ಇತ್ತಂದು ಫ್ರೈ ಆಂಡ್ ನೆಂದೆತ್ತು ದೀಕ ನೆನೆ ಇಕ್ಕೆ ಮುಂಚಿದೊಟ್ಟಿಗೆನೆ ಪಾಡುವೆ. ಮತ್ತೆ ಬನಲೆಗೆ ಒಂತ ಎಣ್ಣೆ ಪಾಡ್ದು ಅದಕ್ಕೆ ಒಂಜಿ ಕಟ್ ಮಂದಿದಿನ ನೀರುಳ್ಳಿ, ಬೇಸೊಪ್ಪು, ನೀರುಳ್ಳಿ, ಬೇಸೊಪ್ಪು, ಬೆಳ್ಳುಳ್ಳಿ ಒಂಜಿ 10 ಬೆಳ್ಳುಳ್ಳಿ ಇದು ಪಾಡ್ದು ನೀನು ಫ್ರೈ ಆವಡು ಎಡ್ಡೆ ತುಲೆ ಫ್ರೈ ಆದಾಂಡ್ ಇದನ್ನೇನ್ಲ ದೆತ್ತು ದೀಕ ನನ್ನ ತಾರಾಯಿ ಪೊತ್ಪೆರುಂಡು ಮುಲಿಯಾನ ಒಂಜಿ ಗಡಿ ಆಪುನ ತಾರಾಯಿ ದೆತ್ತೊಂದೆ ಇನ್ನೇನು ಎಡ್ಡೆ ಪೊತ್ಪೊಡು ತಾರಾಯಿ ಪೊತ್ತುಂಡ ಕಚಿಪ್ತ ಟೇಸ್ಟ್ ಸೂಪರ್ ಬರ್ಪುಂಡು. ಐತೊಟ್ಟಿಗೆ ಅನ್ನಂತೆ ಮಂಜಲ್ ದೊಡಿ ಪಾಡ್ದು ತಾರಾಯಿನ ಪೊತ್ಪೆ ಒಂಜಿ ಸ್ಪೂನ್ ಆಪುನಾತು ಮಂಜಲ್ದ ಪೊಡಿ. ತಾರಾಯಿ ಎಡ್ಡೆ ಫ್ರೈ ಆಂಡ ಕಜಿಪು ರುಚಿ ಎಡ್ಡೆ ಬರ್ಪುಂಡು. ತುಲೆ ತಾರಾಯಿ ಫ್ರೈ ಆದಾಂಡ್ ನೆಕ್ಸ್ಟ್ ಏನು ಮೂಲು ಕಡೆಯರೆ ಪಾಡುವೆ. ಏನೊಂಜಿ ಮಿಕ್ಸಿ ಜಾರಿಗೆ ಮುಂಚಿಲೇನು ಫಸ್ಟ್ ಕಡೆ ಒಂದುಲ್ಲೆ ಮುಂಚಿನ ಫಸ್ಟ್ ಕಡೆಯರೆ ಪಾಡೊಂದುಲ್ಲೆ. ಐದು ಬೊಕ್ಕನಿಕ್ಕೆ ಒಂಚೂರು ಪುಲಿ ಮತ್ತೆ ನೀರು ಪಾಡ್ದು ನೀನು ಗ್ರೈಂಡ್ ಮನ್ಪುಗ. ಏನು ಗ್ರೈಂಡ್ ಮಂತ್ ಕನಪೆ ಆತ್ನೆಟ್ಟ ನಮ್ಮ ಮಟನ್ ದಾಡೆ ಪೋಯಿ ಮುಲು ಅಮ್ಮ ಮಟನ್ ರೆಡಿ ಮಂತೊಂದುಲ್ಲೆರ್. ಮಟನ್ದ ಪೀಸ್ ಮಲ್ಲ ಮಲ್ಲ ಉಂಡು ಅಂಚಾದ ಇನ್ನು ಕಟ್ ಮಂತೊಂದುಲ್ಲೆರ್.
ನೆಟ್ 2 kg ಮಟನ್ ಉಂಡು. ನಿಂಕ್ಲ ಪಪ್ಪಾಯಿದ ಮರ ಮಟನ್ದ ಪೀಸ್ ರೆಡಿ ಆಂಡ್ ನಾನು ಕ್ಲೀನ್ ಮನ್ಪೆರೆ. ನೀರು ಪಾಡ್ಯರ ಜನ ರೆಡಿ ಉಂಡು. ನಿಖಿಲೆಗ್ಲ ಮಟನ್ ಇಷ್ಟ ಇತ್ತಂಡ ಇಂಚ ಮಂತುಲೆ ಕಜಿಪು ಮಂದದ ಇಂಚ ಆಪುಂಡು ಬಂದು ಕಮೆಂಟ್ ಮನ್ಪುಲೆ. ಮಟನ್ ರೆಡಿ ಆಂಡ್ ನಾನೈತೆ ಇನ್ನು ಬೆಯ್ಯರೆ ದಿಯೋಡು ಒಂದು ದಿಕ್ಕೆಲ್ ಒಂಜಿ ತೋಪು ದಿಯೆ ಐಕು ತೋಪುಗು ಅಂತ ಎಣ್ಣೆ ಪಾಡ್ದು ಸುರುಕು ನಮ ಒಂಜಿ ಮೂಜಿ ಕಟ್ ಮಂದಿತಿನ ನೀರುಳ್ಳಿ ಎಡ್ಡೆ ಫ್ರೈ ಆವಡು ನೀರುಳ್ಳಿ ಐತೊಟ್ಟಿಗೆ ನಾನು ರೆಡ್ ಕಾಯಿ ಮುಂಚಿ ಪಾಡ್ದೆ. ಇದು 2 ಸ್ಪೂನ್ ಆಪುನಂತ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುರ್ಲೆ. ನೀರುಳ್ಳಿ ಎಡ್ಡೆ ಕಾಯೋಡು ನೀರುಳ್ಳಿ ಎಡ್ಡೆ ಕಾಯಿಂಡು ಇತ್ತೆ ಮಟನ್ ಪಾಡೊಂದುರ್ಲೆ. ಇದೊಟ್ಟಿಗೆ ಮಂಜಲ್ದ ಪೊಡಿ 1 ಸ್ಪೂನ್ ಆಪುನಾತ್ ಮಂಜಲ್ದ ಪೊಡಿ ಎಡ್ಡೆ ಮಿಕ್ಸ್ ಆವಡು. ಐತೊಟ್ಟಿಗೆ ಮೂಲು ರೆಡ್ ಕಟ್ ಮಂದಿತ್ತಿನ ಟೊಮೆಟೊ ಪಾಡೊಂದುಲ್ಲೆ ಬೊಕ್ಕ ಗರಂ ಮಸಾಲ ಚಕ್ಕೆ ಬೊಕ್ಕ ಉಪ್ಪು 2 ಸ್ಪೂನ್ ದಾತು ಉಪ್ಪು ಪಾಡಿ ಬೊಕ್ಕ ತೂದು ಬೊಕ್ಕ ಪಾಡೊಂದುಲ್ಲಿ ಎಡ್ಡೆ ಮಿಕ್ಸ್ ಆವಡು. నేను ನೀರು ಪಾಡಂದೇನೆ ಇಂಚನೆ ಬೇಯರೆ ದಿಕ್ಕ ಏನಿತ್ತೆ నేను ಬೆಯ್ಯರದಿ ಒಂದಿರ್ಲೆ ದೆಡ್ಡೆ ಬೆಯ್ಯಡು ಇಲ್ಲೇ ಇಂಚ ನೀರು ಆತಂಡು ಈಗ ನೀರು ಪಾಡಂದೇನೆ ಇತ್ತೆ ನೀರು ಆತಂಡು ನಾನು ಅಂತೆ ಬೆಯ್ಯಡು ಒಂದು ಫುಲ್ ನೀರು ಆಜಿದುಂಡು ಇತ್ತೆ ಮಾಸ ಕರೆಕ್ಟ್ ಬೇಯ್ದುಂಡು. ಇತ್ತನಿಕ್ ನಮ್ಮ ಕಡೆತಿನ ಅರೆಪುನು ಪಾಡುಗ ದಿಕ್ಕೆಳ್ಳು ಮಂತನ ಕಜಿಪದ ಟೇಸ್ಟೇ ಒಂಜಿ ಬೇತೆನೆ ಆಯ್ತಾ ರುಚಿ ನಮ್ಮ ಗ್ಯಾಸ್ಡ್ ಮನ್ಪುಲಕ ಇದ್ದು ನಿಕ್ಲೆಗ್ಲ ಆಯ್ತಾ ರುಚಿ ಗೊತ್ತಾವಡಂದ ಅವರ ಮಂತು ತೂಲೆ ಆಯ್ತಾ ಅರೆಪು ಪಾಡೊಂದುಲ್ಲೆ ಅರೆಪು ಪಾಡ್ದು ರೆಡ್ಡೆ ಮಿಕ್ಸ್ ಮನ್ಪುಗ ರೆಡ್ಡೆ ಮಿಕ್ಸ್ ಮಂತಾದು ಬೊಕ್ಕನೆಕ್ ತಾರೈ ಕಡೆಕ್ ನೆನ್ ಪಾಡೋರು
ತೆನ್ ತಾರೈ ಕಡೆತ್ ನೆನ್ ಪಾಡೊಂದುಲ್ಲೆ. ಏತ್ ನೀರು ಬೋಡಾತ್ ನೀರು ತೂದು ಪಾಡೊನೊಲಿ. ಒಂಚೂರು ನಲ್ಲ ದಪ್ಪ ಉಂಡು ನಾನೊಂತೆ ನೀರು ಬೋಡಾಂಡ ಪಾಡೊಲಿ. ನಾನೊಂಚೂರು ನೀರು ಪಾಡೊಂದುಲ್ಲೆನ್. ಮತ್ತೆ ಕರೆಕ್ಟ್ ಆಂಡ್ ನೆನಿತ್ತೆ ಒಂಜಿ ಸ್ಪೂನ್ ದಾತ್ ಉಪ್ಪುನು ಪಾಡೊಂದುಲ್ಲೆ. ಪೂರನ ಎಡ್ಡೆ ಕೊದ್ಯೋಡು ಇಲ್ಲೊಂಜಿ ತಾರಾಯಿ ಬಿರ್ಕದಿತ್ತನ ಐಕ್ ಪಿಜಿನ್ ಬೈದ್ಂಡ್ ತಾರಾಯಿನ್ ಪತ್ತೊಂದು ಪೋವೊಂದುಂಡು. ಈಗಲ ಕಜಿಪು ಕೊದ್ಯೊಂದುಂಡು ಮಟನ್ದ ಗಸಿ ರೆಡಿ ಆಂಡ್. ನಿಕ್ಲೆಗ್ಲ ಇಂತ ಎನ್ನ ವೀಡಿಯೋ ಇಷ್ಟ ಆತುಂಡು ಪಂದ್ ಎನ್ನದೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ನಿಕ್ಲ ಫ್ರೆಂಡ್ಸ್ಗ್ಲ ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುವೆರ ಮರೆಪೊಚ್ಚಿ. ನಿಕ್ಲ ಮಟನ್ದ ಗಸಿ ರೆಡಿ ಆಂಡ್ ತೂವೊಲಿ ಎಂಚ ಆತುಂಡು ಪಂದ್ ಫೈನಲ್ ಆದ್ ನಿಕ್ ಕೊತ್ತಂಬರಿ ಸೊಪ್ಪುನು ಪಾಡೊಂದುಲ್ಲೆ. ಈ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆಪುಂಡು ಪಂದ್ ಎನ್ನದೆ ನಿಕ್ಲ ಟ್ರೈ ಮನ್ಪುಲೆ. ಇನ್ನಿದ ವೀಡಿಯೋನ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ನೆಕ್ಸ್ಟ್ ವೀಡಿಯೋಡ್ ತಿಕ್ಕುವೆ. ಥ್ಯಾಂಕ್ ಯು.